ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರು ನಿಕ್ಲೆ ಪೂರ ಎನ್ನ ನಮಸ್ಕಾರ. ಯಾನಿನಿ ನುಗ್ಗೆದ ಸೊಪ್ಪು ಮಲ್ಪೊಡು ಪಂಡುದು ಉಲ್ಲೆ. ತೂಲೆ, ನುಗ್ಗೆಲ ಐಕ್ ಒಂತೆ ತಜಂಕ್ಲ ಪಾಡ್ವೆ. ತಜಂಕ್ಲ ಪಾಡ್ನ ಮಸ್ತ್ ಎಡ್ಡೆ ಆಪುಂಡು. ಐಕ್ ಬೋಡಾದಿತ್ತೆ ನುರ್ಗೆ ದೊತ್ತೊಂದೆ. ತೂಲೆ, ಅಲ್ಪ ದೆಕ್ಕುದು ಪೂರ ದೀತೆ. ನುರ್ಗೆ ನುರ್ಗೆದಲ್ಪ ದೀತೆ. ತೂಲೆ, ನುರ್ಗೆ ಅಲ್ಪ ಉಂಡು. ಐನ್ ನಮ ದುಮ್ನಾನಿ ದೆತ್ತುದು ದೀವೊಡು. ದುಮ್ನಾನಿ ದೆತ್ತುದು ಕೊಯ್ದು ಮಾತ ಒಂಜಿ ಸಾಲುಡು ಮುದ್ದೆ ಮಂತುದು ದೀವೊಡು. ಆನಿಕಾನಿ ಮನ್ಪೆರೆ ಆಪುಜಿ. ದುಮ್ನಾನಿ ನಮ ದೆತ್ತು ದೀತುನ ಮನದನಿ ಐತ ಪೊರ್ಲು ತಪ್ಪು ಪೂರ ತಾಲ್ದುಪ್ಪುಂಡು. ಮಸ್ತ್ ತಪ್ಪು ತಾಲ್ದು ಬೊಕ ಕೋಲು ಪೂರ ಮಸ್ತ್ ಬೂರ್ದುಪ್ಪುಂಡು. ಐನ್ ಮಾತ ಕೋಲು ಮಾತ ದೆಪ್ಪೊಡು. ನಮ ದೆತ್ತುದು ಪೆಜ್ಜಿದು ಖಾಲಿ ತಪ್ಪುನೆ ನಮ ಲೊಂಬುದು ಸೋಕು ದೀವೊಡು. ಅಂಚ ತಪ್ಪುನೆ ಲೊಂಬುದು ದೀತೆ. ತೂಲೆ ಅಲ್ಪ. ಅಂಚೆನೆ ನಮ ದೆಕ್ಕನಗ ಅಡಿಟ್ ಐತ ಎಲ್ಲೆಲ್ಯ ಕೋಲು ಮಾತ ಇತ್ತುಂಡ ಐಟ ಅಡಿಟ್ಟೆ ಒರಿಯುಂಡು. ದೆಕ್ಕನಗ ನೀರುಡು ಖಾಲಿ ತಪ್ಪಿನಂಕ ಬರ್ಪುಂಡು. ಉಂಡ ಕೋಲು ತಿಕ್ಕುನ ಆತ ಎಡ್ಡೆ ಆಪುಜಿ ನಂಕ್ ತಿನಿಯರೆ. ಐಕ್ ಬೋಡಾದ್ ಪೊರ್ಲು ದೆಕ್ಕುದು ಪೂರ ದೀತೆ. ತೂಲೆ ಅಲ್ಪ. ಅಂಚೆನೆ ಮುಲ್ಪ ಒಂತೆ ಅಂದುದು ತೊಂದೆ ತಜಂಕ್ ಸೊಪ್ಪು. ಅವುಲ ಐಕ್ ಪಾಡ್ನ ಮಸ್ತ್ ಎಡ್ಡೆ ಆಪುಂಡು. ಅವು ಮಸ್ತ್ ತಂಪು. ಅಂಚೆನೆ ಅಲ್ಪ ಪೆಲತರಿ ಉಂಡು. ತೂಲೆ, ಪೆಲತರಿ ಮಸ್ತ್ ಕಟ್ ಮಂತ್ ದೀತೆ. ಒಂದು ಒಂತೆ ಒಂಜಿ ಕೋಪುದಾತ್ ದೀತೆ. ತೂಲೆ, ಅವು ನಂಕ್ ಬಂಗ ಇಜ್ಜಿ ದಾಲ ಐತ ಚೋಲಿ ದೆಪ್ಪರೆ. ಕಟ್ ಮನ್ಪುನಗನೆ ಚೋಲಿ ಪೂರ ಪೋಪುಂಡು. ಅಂಚ ಅವೆಲ್ನ ಸೋಕು ಮೂರ್ದು ಪೂರ ಉಂದು ದೆಕ್ಕುದು ಪೂರ ದೀತೆ. ತೂಲೆ, ಇತ್ತೆ ಐಕ್ ಬೋಡಾಪುನ ಸಾಮಾನು ಮುಲ್ಪ. ತೂಲೆ, ಒಂತೆ ಒಂಜಿ 12 ಮುಂಚಿ ದೀತೆ. ಐನ್ ಪೊತ್ತುದು ದೀತೆ. ಪೊತ್ತುದು ಸೋಕು ದೀತೆ. ಅಂಚೆನೆ ಐಕ್ ಒಂಚೂರು ಪುಳಿ ಲದು ತೊಂದೆ. ತೂಲೆ, ಒಂತೆ ಪುಳಿ ಆವು. ಬೊಕ ಅಂಚೆನೆ ಒಂಜಿ ಪತ್ತ್ ಎಸಲ್ದಾತ್ ಬೊಲ್ಲುಳ್ಳಿ ದೆತೊಂದೆ. ಬೊಲ್ಲುಳ್ಳಿ ಪಾಡೊಡೆ. ಬೊಲ್ಲುಳ್ಳಿ ಪಾಡ್ನ ಮಸ್ತ್ ಪರಿಮಳ ಆಪುಂಡು. ಬೊಕ ಇತ್ತೆ ಒಂತೆ ನಮ್ಮ ಒಣಸ್ ಅರಿ ಉಂಡು. ತೂಲೆ, ಒಂಜಿ ಪುಂಡಿದಾತ್ ಅರಿಲ ಪಾಡೊಡು ಐಕ್. ಐಲ್ನ ಪೊತ್ತುದು ದೀತೆ. ಪೊತ್ತುದು ಸೋಕು ದೀತೆ. ಇತ್ತೆ ಐಕ್ ಇತ್ತೆ ಬೋಡಾಪುನ ಒಂಜಿ ಕಂಡೆದಾತ್ ನೀರುಳ್ಳಿ ಉಂಡು. ತೂಲೆ, ಮುಲ್ಪ ನೀರುಳ್ಳಿ. ಬೊಕ ಒಂಜಿ ಅರ್ಧ ಕಂಡೆದಾತ್, ಒಂಜಿ ಕಂಡೆ ಟೊಮೆಟೊ, ಒಂಜಿ ಒಂಜಿ ಟೊಮೆಟೊ ದೆತೊಂದೆ. ಒಂಜಿ ಅರ್ಧ ಕಂಡೆದಾತ್ ನೀರುಳ್ಳಿ ಉಂಡು. ಯಾವು, ನೀರುಳ್ಳಿಲ ಟೊಮೆಟೊಲ ಇಜ್ಜಿಂಡಲ ಮಲ್ಲೆ ಇಜ್ಜಿ. ಇತ್ತೆ ಯಾನೇಕ್ ಪಾಡುವೆ. ಬೊಕ ಬೋಡಾಯಿನಾತ್ ಒಂತೆ ಉಪ್ಪು. ಐಕ್ ಏತ್ ಬೋಡು ಆತ್. ಐಟ್ ಒಂಜರೆ ಚಮಚದಾತ್ ಉಪ್ಪುಲ ಉಂಡು. ಬೊಕ ಒಂತೆ ಐನ್ ಇತ್ತೆ ಪೆಲತರಿ ಫಸ್ಟಿಗೆ ನಮ್ಮ ಬೇಯರೆ ದೀವೊಡತೆ, ಐಕ್ ಇತ್ತೆ ಒಂಜರೆ ಲೋಟದಾತ್ ಮೂಲು ನೀರ್ಲ ಉಂಡು. ತೂಲೆ, ಈ ಮುಂಚಿನ ಈ ಮುಂಚಿ 12 ಮುಂಚಿ ಉಂಡತೆ, ಐಲ್ನ ಈ ಅರಿ ಪೊತ್ತುನಲ, ಅರಿ ಪೊತ್ತುನಲ, ಬೊಕ ಈ ಬೆಳ್ಳುಳ್ಳಿಲ ಪುಳಿಲ ಒಟ್ಟಿಗೆ ಒಂಜಿ ಚೂರು ಉಪ್ಪು ಪಾಡ್ದು ಮಿಕ್ಸಿ ಜಾರ್ಡ್ ಯಾನ್ ಪೊಡಿ ಮಲ್ಪುವೆ. ನೀರು ದಾಲ ಮೈಪೆರೆ ಇಜ್ಜಿ ಐಕ್. ತೂಲೆ, ಎಂಚ ಮಲ್ಪುವೆಂದು. ಇತ್ತೆ ತೂಲೆ, ಮುಂಚಿಲ ಅರಿ ಪೊತ್ತುನಲ ಒಂಜಿ ನೇಕ್ ಮಿಕ್ಸಿ ಜಾರ್ಗ್ ಪಾಡ್ದೆ. ತೂಲೆ, ಐನ ಪೊರ್ಲು ಪೊಡಿ ಆವೊಡು. ಬೊಕ ದಾದ ಪಂಡ ಮುಂಚಿ ಮಸ್ತ್ ಖಾರ ಆಂಡನೆ ನೇಕ್ ಎಡ್ಡೆ ಆಪುಂಡು. ಅಂಚಾದ್ ಇತ್ತೆ ಐಕೆ ಇತ್ತೆ ಉಪ್ಪುಲ ಪಾಡುವೆ. ತೂಲೆ, ಒಂಚೂರು ಉಪ್ಪುಲ ಪಾಡ್ಯೆ. ಪನಿತಿ ಆವು ಅರಿ ಪೊಡಿ ಮನ್ಪುನಗ. ಬೊಕ್ಕ ಬೊಳ್ಳುಳ್ಳಿಲ ಪುಳಿಲ ಒಂತೆ ಸಣ್ಣ ಆಯಿನೆರ್ದು ಬೊಕ್ಕ ಪಾಡ್ನ ಆಂಡ್. ಪೊಡಿ ಆಯಿನೆರ್ದು ಬೊಕ್ಕ ಪಾಡ್ಯ ಪಾಡ್ಯಾರ್ನ ಆಂಡ್. ಇತ್ತೆ ನೇನ್ ಗ್ರೈಂಡ್ ಮನ್ಪುವೆ. ಆತ್. ತೂಲೆ, ಇತ್ತೆ ಮಸಾಲೆ ಪೊಡಿ ಆಂಡ್. ತೂಲೆ, ಐಕ್ ದಾಲ ನೀರು ಮೈಪೆರೆ ಜತೆ. ಆತ್ ಪೊಡಿ ಆಯಿನೆರ್ದು ಬೊಕ್ಕ ನಮ ಒಂಚೂರು ಐಕ್ ಈ ಪತ್ತೇಸಲ ಬೊಳ್ಳುಳ್ಳಿನ ಐಕೆ ಪಾಡುವೆ. ಒಂಜಿ ರಡ್ಡ್ ಸುತ್ತು ತಿರ್ಗಂಡ ಯಾವು. ಬೊಕ್ಕ ಪುಳಿಲ್ನ ಐಕೆ ಇತ್ತೆ ಪಾಡುವೆ. ತೂಲೆ, ಯಾನ್ ನಿಕ್ಲೆಗ್ ಎಕಡ್ ತಾರಾಯಿದ ಪಂತುಜಿ. ಅಲ್ಪ ಒಂಜಿ ಗಡಿ ತಾರಾಯಿಲ ಉಂಡು, ಪೆರೆದು ದೀತೆ. ತೂಲೆ, ಅವು ಲಾಸ್ಟ್ಗ್ ಅವು ಮಾತ ಪಾಡ್ದು ಆಯೊಕ್ಕ ಜಾಯರೆ ಆನಗ ಒಂತೆ ಪೊರ್ತುಗು ದುಂಬು ಪಾಡ್ಯರೆ. ಕಡೆನಗ ದಾಲ ಪಾಡ್ಯರೆ ಇಜ್ಜಿ. ಬೊಕ್ಕ ಐಕ್ ಮಿಶ್ರ ಎಂಚ ಮನ್ಪೆಂದು ತೂಲೆ. ಇತ್ತೆ ಯಾನ್ ಸಾರಿ, ತಾರಾಯಿದ ಕಡೆ ಪಂತುಜಿ. ಇತ್ತೆ ತೂಲೆ, ಒಂಜಿ ಪಾತ್ರೆ ದೀತೆ. ಐಕ್ ಒಂಜಿ ಎರಡು ಲೋಟದಾತ್ ನೀರ್ಲ ಮೈತದೈತೆ. ಈ ಪೆಲತರಿ ಬೇಯೊಡತೆ, ಐಟ್ ಕಟ್ ಮಂತುನ. ಇತ್ತೆ ದೆಕ್ಕುದನ ಈ ಪೆಲತರಿನ್ ಐಕ್ ಪಾಡುವೆ. ತೂಲೆ, ಕಟ್ ಮಂತುನ ಸೋಕು ಬೇಯೋಡು. ಬೇಯ್ತದ ಆಯನೆಡ್ ಬೊಕ್ಕ ನಮ ನುರ್ಗೆದ ಸೊಪ್ಪುಲ ತಜಂಕ್ ಸೊಪ್ಪುಲ ಬೊಕ್ಕ ಪಾಡ್ಗ. ನೆಕ್ಕಿತ್ತೆ ಬೇಯರೆ ದೀದಾದ್ ಒಂಚೂರು ಉಪ್ಪುಲ ಪಾಡೊಡು. ತೂಲೆ, ಇತ್ತೆ ಟೊಮೆಟೊನ ಐಕೆ ಪಾಡುವೆ. ಒಂಜಿ ಟೊಮೆಟೊ ದೊತ್ತೊಂದೈತೆ, ಐನ್ ಐಕೆ ಇತ್ತೆ ಪಾಡ್ಯ. ನೀರುಳ್ಳಿ ಮಾತ ಬೊಕ್ಕ ಪಾಡ್ಗ. ಅಂದು ಒಟ್ಟಿಗೆ ಒಂತೆ ಬೇಯಡು. ಇತ್ತೆ ಚೂರು ಉಪ್ಪುಲ ಪಾಡುವೆ. ಬೊಕ್ಕ ನೆಕ್ ದಾಲ ಬೋಡ್ದಿಜ್ಜಿ. ಮಂಜಲ್ ಪೂರ ದಾಲ, ಮಂಜಲ್ ದೋಡಿ ಮಾತ ದಾಲ ಬೋಡ್ದಿಜ್ಜಿ ನೆಕ್. ಖಾಲಿ ಇಂಚ ಮಂತುನನೆ ಮಸ್ತ್ ಎಡ್ಡೆ ಆಪುಂಡು. ತೂಲೆ, ಇತ್ತೆ ಬೇಯ್ಯಾಡು ಸೋಕು. ತೂಲೆ, ಇತ್ತೆ ಸೋಕು ಬೇಯ್ದನ್. ತೂಲೆ, ಪೆಲತರಿ ಸೋಕು ಬೇಯ್ದು. ನುಗ್ಗೆ ಸೊಪ್ಪು ಪೆಲತರಿ ಪಾಡ್ನನೆ ಒಂಥರ ಟೇಸ್ಟ್ ಆಪುನೆ. ಇತ್ತೆ ಬೇಯ್ತನತೆ. ಬೇಯ್ತನಕ್ಕೆ ಈ ಅರ್ಧ ಕಂಡೆ ನೀರುಳ್ಳಿ ಐಕೆ ಪಾಡ್ಯ. ತೂಲೆ, ನೀರುಳ್ಳಿ ಪಾಡ್ಯ. ಪಾಡ್ದು ಇತ್ತೆ ನಾನು ನುಗ್ಗೆ ಸೊಪ್ಪುಲ ಪಾಡುವೆ ಐಕೆ. ನುಗ್ಗೆ ಸೊಪ್ಪು ಒಂತೆರ್ತು ಬೇಯೋಡು ಸೋಕು ಇಂಚೆನೆ ಮಸ್ತ್ ಎಡ್ಡೆ ಎಲ್ಲೆಲ್ಲ ಜೋಕ್ಲೆಗ್ ಮಾತ ನುಗ್ಗೆ ಸೊಪ್ಪು ಮಾತ ಕೊರ್ಲೆ ಮಸ್ತ್ ಎಡ್ಡೆ ವಿಟಮಿನ್ ಎ ಬಿ ಬೊಕ ಜೀವಸತ್ವಲ ಅಂಚೆನೆ ಉಂಡು ನೆಕ್ ಬಾರಿ ಎಡ್ಡೆ ಬೊಕ ಕಣ್ಣುಗ್ಲ ಅಂಚೆನೆ ಬಾರಿ ಎಡ್ಡೆ ಬೊಕ ಉಂದು ಮಾತ ತರಕಾರಿ ಅಂಗಡಿ ಮಾತ ತಿಕ್ಕುಜತೆ ನುಗ್ಗೆ ಸೊಪ್ಪು ದಾನೆ ಪಂಡ ಉಂದು ಇನಿ ನಮ ಮರಟ್ ದೆತ್ತಂಡ ಎಲ್ಲೆ ಆನಗನೆ ಪೂರ ಐತ ಪೂರ ಉದುರುನು ತಪ್ಪು ಪೂರ ಐಕ್ ಬೋಡಾದ್ ಬೇತೆ ಪೂರ ತರಕಾರಿ ಸೊಪ್ಪು ಮಾತ ನಂಕ್ ತರಕಾರಿ ಅಂಗಡಿಲೆಡ್ ಪೂರ ವಾ ಅಂಗಡಿಡ್ಲ ತಿಕ್ಕುಂಡ ತಿಂದು ಪೂರ ತಿಕ್ಕುಜಿ ಮರರ್ದೆ ನಮ ಕೊನತ್ತುದು ಮಲ್ಪೊಡಾತೆ ಅಂಚೆನೆ ಉಂದು ಒಂಚೂರು ಇತ್ತೆ ಬೆಯ್ಯಡ್. ಇತ್ತೆ ತೂಲೆ ಸೋಕ್ ಬೇಯ್ದುಡು ತಜಂಕ್ ನುರ್ಗೆ ಸೊಪ್ಪು ಪೆಲತ್ತಾರಿ ಟೊಮೆಟೊ ಪೂರ ಎಡ್ಡೆ ಸೋಕ್ ಬೇಯ್ದುಡು ನೇಕ್ ಬೇಯ್ಯರೆ ದೀನಗನೆ ಪೆಲತ್ತಾರಿ ಬೇಯ್ನಗನೆ ನಮ್ಮ ಉಪ್ಪುಲ ಪಾಡ್ವತೆ ಬೊಕ ನೇನೆ ಇಂಚ ಮುಂಚಿ ಅರಿ ಪೂರ ಪೊಡಿ ಮಂತದ ಪಾಡ್ನನೆ ಎಡ್ಡೆ ಆಪುನೆ ಬೊಕ ಇಂಚ ಕಾಯಿ ಮುಂಚಿ ಪಾಡ್ದು ಎಣ್ಣೆ ದೀದ್ ಅವು ಆತೊಂಜಿ ಎಡ್ಡೆ ಆಪುಜಿ ಅಂಚ ಮಲ್ಪುಂಡ ಅವು ಒಂಜಿ ಪದ್ಪೆ ಸೊಪ್ಪುಗು ಮಾತ್ರ ಅಂಚ ಮಲ್ಪುವೆರ್ ನೇನು ಇಂಚೆನೆ ಮಲ್ಪುವೆರ್ ಇಂಚೆನೆ ನಿಕುಲ್ಲ ವರ ಮಲ್ಪುಲೆ ತೂಲೆ ಇಂಚೆನೆ ಮಲ್ತುದು ತಿನೊಡು ನೇನು ಇತ್ತೆ ಪೊಡಿ ಮಲ್ಪುನ ಈ ಮುಂಚಿಲ ಅರಿತ್ತ ಪೊಡಿ ಬೊಕ ಪುಳಿ ಬೆಳ್ಳುಳ್ಳಿ ಪಾಡ್ನ ಪೊಡಿನ ಇತ್ತೆ ಪಾಡ್ವೆ ತೂಲೆ ನೆಕ್ ಇಂಚೆನೆ ಪಾಡ್ವೆ ಪಾಡ್ದು ಇಂಚ ತಿರ್ಗಲೆ ನೆಕ್ ಒಂಚೂರು ಉಪ್ಪುಲ ಪಾಡ್ದತೆ ಉಪ್ಪುದ ಪೊಡಿ ಉಪ್ಪುಲ ನೆಕ್ ಪಾಡ್ದೆ ಕಲ್ಲುಪ್ಪು ಪೊಡಿ ಮನ್ಪುನಗ ನೇನು ಮುಂಚಿನ ತೂಲೆ ಇಂಚ ಬರ್ಪುಂಡು ನೆಕ್ ತಾರಾಯಿ ಬೊಕ್ಕ ಪಾಡ್ಕ ಒಂತೆ ಇಂಚ ಖಾರ ಖಾರ ಇತ್ತುನನೆ ನಂಕ್ ತಿನಿಯೆರೆ ಮಸ್ತ್ ಎಡ್ಡೆ ಆಪುನಿ. ಇಂಚನೆ ಮಲ್ಪುಲೆ ಇಂಚನೆ ಮಲ್ತರತೆ ಇಂಚನೆ ಮಲ್ತುದಾದ್ ನಮ ಇತ್ತೆ ಪೆರೆತಿನ ತಾರಾಯಿ ಉಂಡತೆ ಐಲ್ನ ನೇಕ್ ಪಾಡ್ಕ ಗ್ಯಾಸ್ ಪನಿ ಎಲ್ಯಗ್ ದೀಲೆ ಸೋ ದೀಲೆ ಉಂದು ಇತ್ತೆ ತಾರಾಯಿಲ ಒಂಜಿ ಗಡಿ ತಾತ ಉಂಡು ಪೆರೆ ದೀತಿನ ಐನ್ ಇತ್ತೆ ಐಕೆ ಪಾಡಿಯೆ ಐಂದಲ ಪೊಡಿ ಮನ್ಪೆರೆ ದಾಲ ಇಜ್ಜಿ ಅಂಚನೆ ನೇಕ್ ಪಾಡ್ನ ಆಂಡ್. ಇತ್ತೆ ಇಂಚೆನೆ ಒಂತೆ ಪೊರ್ತು ಮೆಲ್ಲ ಗ್ಯಾಸ್ ದೀಲೆ ಇಂಚೆನೆ ಒಂತೆ ಪೊರ್ತು ಉಪ್ಪಡ್. ನುರ್ಗೆ ಸೊಪ್ಪು ತೂಲೆ ಇತ್ತೆ ರೆಡಿ ಆತುಂಡು. ಉಂದು ನಿಕ್ಲೆ ತೂಯೆರೆ ಕೆಂಪು ಕೆಂಪು ತೋಜಿನಲ ಆತ್ ಖಾರ ಮಿನಿ ದಾಲ ಆತುಜಿ ನೇಕ್ ನುಗ್ಗೆದ ಸೊಪ್ಪುಗೆ ಏತ್ ಮುಂಚಿ ಪಾಡ್ಂಡಲ ಆತ್ ಖಾರ ಆಪುಜಿ ಅಂಚೆನೆ ನನ ಇತ್ತೆ ಯಾವು ಈತಾಂಡ ಏತ್ಲ ಯಾವು ತೂಲೆ ನನ ಇತ್ತೆ ಆನ್ ಗ್ಯಾಸ್ಲ ಆಫ್ ಮನ್ಪುವೆ ಒಂತೆ ಚೌಲಿ ಆವಡುಂದು ನುರ್ಗೆ ಸೊಪ್ಪು ತೂಲೆ ರೆಡಿ ಆಂಡ್ ಯಾವು ಈತ್ ಆಂಡ. ನುಗ್ಗೆದ ಸೊಪ್ಪು ತೂಲೆ ರೆಡಿ ಆಂಡ್. ಒಣಸ್ಗ್ ಮಾತ ಮಸ್ತ್ ಎಡ್ಡೆ ಆಪುಂಡು ಗಂಜಿ ಒಣಸ್ ಮನ್ಪೆರೆ ನೆಟ್ ಎಲ್ಯ ಎಲ್ಯ ಜೋಕ್ಲೆ ಮಾತ ಉಂದು ಸೊಪ್ಪು ಕೊರ್ಲೆ ನಿಕುಲು ಒಂಜಿ ವರ್ಸೊರ್ದು ಬೊಕ್ಕ ನಮ ಈ ಸೊಪ್ಪು ಮಾತ ಕೊರ್ಂಡ ತರಕಾರಿ ಮಾತ ಕೊರ್ಂಡ ಜೋಕ್ಲೆ ಬಾರಿ ಎಡ್ಡೆ. ನಮ ಫಸ್ಟ್ ಗೆ ತೆತ್ತಿ ಕೋರಿ ಮೀನ್ ಮಾತ ದಾಲ ಕೊರಿಯೆರೆ ಪೋರೆ ಬಲ್ಲಿ ಎಲ್ಯ ಜೋಕ್ಲೆಗ್ ಫಸ್ಟ್ ಗ್ ನಮ ತರಕಾರಿ ಡ್ ಒಣಸ್ ಕೊರೊಡು ಪತ್ತ್ ಒಂಜಿ ವರ್ಷ ಆಯಿನೆಡ್ದ್ ಬೊಕ್ಕ ಒಂಜರೆ ವರ್ಷ ಮುಟ್ಟ ನಮ ತರಕಾರಿಡೇ ಕೊರೊಡು ಜೋಕ್ಲೆಗ್. ಇತ್ತೆದ ಜೋಕ್ಲೆಗ್ ತರಕಾರಿ ಪಂಡ ದಾದಂದ್ ಗೊತ್ತುಪ್ಪುಜಿ ಫಸ್ಟ್ ಗ್ ಕೋರಿ ಮೀನ್ ನಮ ಕೊರ್ದು ಅಕ್ಲೆ ತರಕಾರಿ ತಿನಿಯೆರೆ ಕೇನುಜೆರ್ ಐಕ್ ಬೋಡಾದ್ ನಮ ಫಸ್ಟ್ ಗ್ ತರಕಾರಿ ಕೊರೊಡು. ನಮ ಇತ್ತೆ ಮಿಕ್ಸಿ ಜಾರ್ ಗ್ ಒಂತೆ ಗಂಜಿ ತೆಲಿ ಬೊಕ ಇಂಚೆನೆ ಬೇಯ್ಪಾಯಿನ ತರಕಾರಿ ಮಾತ ಇತ್ತಿನ ಜೋಕ್ಲೆಗ್ ಕೊರ್ಂಡ ಫಸ್ಟ್ ಗೆ ತರಕಾರಿ ತಿನಿಯೆರೆ ಕಲ್ಪುವೆರ್ ಜೋಕುಲು. ಬೊಕ ದಾದ ಪಂಡ ನಮ ಫಸ್ಟ್ ಗೆ ಜೋಕ್ಲೆಗ್ ಮೀನ್ ಕೋರಿ ಮಾತ ಕೊರಿಯೆರೆ ಪೋಂಡ ದಾಲ ಜೋಕುಲು ಬೂರ್ಂಡಲ ಅಕ್ಲೆಗ್ ತಿರ್ತ್ ಬೂರ್ಂಡ ಮಾತ ಪೆಟ್ಟ್ ಆಪುನ ಅಪಗ ದೇವೆರ್ನ ದಾಲ ಉಪ್ಪುಜಿಗೆ. ನಮ ಇತ್ತೆ ಏತ್ ಪಿರ ತರಕಾರಿ ಕೊರಿಯಂಡ ಫಸ್ಟ್ ಸಾಧಾರಣ ಒಂಜಿ ಒಂಜರೆ ವರ್ಷ ಮುಟ್ಟಲ ಜೋಕುಲು ತಿರ್ತ್ ಮಾತ ಬೂರಿಯಂಡಲ ಜೋಕ್ಲೆಗ್ ದಾಲ ತಾಗುಜಿ ದೇವೆರ್ನ ಐಕ್ ಉಂದು ಉಂಡು ಬಲ ಉಂಡು ಬತ್ತುದು ದೇವೆರ್ ಪತೊನುವೆರ್ ಎಲ್ಯ ಜೋಕುಲು ಪಂಡ ದೇವೆರ್ ಅತ್ತೆ ಅಂಚಾದ್ ಜೋಕ್ಲೆ ನಿಕುಲು ಮಾತ ಅಪ್ಪೆಲ್ಲು ಮಾತ ಫಸ್ಟ್ ಗ್ ತರಕಾರಿ ಕೊರ್ಲೆ ಮಸ್ತ್ ಎಡ್ಡೆ ಬೊಕಲ ನುಗ್ಗೆ ಸೊಪ್ಪು ಮಸ್ತ್ ಎಡ್ಡೆ ಅಂಚನೆ ಯಾನ್ ಮಂತಿನಂಚಿನ ಈ ನುಗ್ಗೆದ ಸೊಪ್ಪು ನಿಕ್ಲೆಗ್ ಇಷ್ಟ ಆಂಡ್ ಮಿನಿ ಪಂಡ ಐಕ್ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ.